ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿ ತುಳು ಟಾಕ್ಸು ಮಾತ್ರೆ ಗ್ಲಾಸ್ ಮೇಲು ಇನ್ನು ನಾನು ಕಾಂಟೆಸ್ಟ್ ಮಂತಿತ್ತ ಸೂಪರ್ ಜೋಡಿ ಕಾಂಟೆಸ್ಟ್ ಐತ ವಿನ್ನರ್ ಏರ್ ಬಂದು ಅನೌನ್ಸ್ ಮಲ್ಪೋಡು ಬಂದಿಲ್ಲ ಅಂಚಾದು ಮಸ್ತಿಗೆ ನಡ್ಬೋಕನಿಗೆಲ್ಲ ರಿಕ್ವೆಸ್ಟ್ ಮಂತೊಂದಿತ್ತಾರೆ ನಾನು ಆ ಕಾರಣ ಅರ್ದು ಎಂಕ್ ಪಂಡ್ರ ಒಂದಿತ್ತೀಜಿ ಸೊ ಇನಿ ಪನ್ಕ ರಿಸಲ್ಟ್ ಬಂದು ಬೊಯ್ದೆ ಅಂಚನೆ ಫಸ್ಟ್ ಡೈರೆಕ್ಟ್ ಅದು ಪಂದ್ ಬಿಡ್ಪಾಯಿ ಜಾಸ್ತಿ ಇದು ಬೇತ ಬರೋದು ಅಲ್ಲ ಪಾತೆರ ಪೋಪುಜಿ ಡೈರೆಕ್ಟ್ ಪಂಡ ಕೆಲವು ಜನ ಸುಳ್ಳು ನಾಟಕ ಅಂಚೆ ಇಂಚೆ ಪುರ ಪಂತಾರೆ ಕಮೆಂಟ್ ಓದಿನಾಗ ನಮಕ್ಲ ಬೇಜಾರಾಪುಂಡು ಆಂಡ ಪೊಕಡೆ ಸುಳ್ಳು ಏರ್ಲ ಮಲ್ಪುಜೇರು ಅವು ದೇವರೇ ಗೊತ್ತುಂಡು ಯಾವು ಬೊಕ ಏರೆಗ್ಲ ಎಕ್ಸ್ಪ್ಲೇಷನ್ ಮಲ್ತೊಂದು ಕುಳ್ಳುನ ಪುರ ಅಗತ್ಯ ಇಜ್ಜಿ ಅಂಚಾದು ಇಂಥ ವಿನ್ನರ್ ಏರ್ ಪಂದ್ಯ ಅನೌನ್ಸ್ ಮಲ್ಪೆ ಜಾಸ್ತಿ ಲೇಟ್ ಮಲ್ಪಾರೆ ಪೋಪುಜಿ ಅಂಚನೆ ಅದೃಷ್ಟಶಾಲಿ ಬಹುಮಾನ ಏರಿಗೆ ಸಿಕ್ಕದಂಡ ಅವೆಲ್ಲ ನಿಂಗೆ ಶೇರ್ ಮಲ್ಪುವೆ ಫಸ್ಟಿಗೆ ಬತ್ತದು ಮೊರಣಿ 22ನೇ ತಾರೀಕಿಗೆ ಮಧ್ಯಾಹ್ನ 1 ಗಂಟೆಗೆ ಲೈಕ್ಸ್ ಮತ್ತು ಲಾಸ್ಟ್ ಒಂದು ಬಂದಿತ್ತೆ ಅಂಚನೆ ಆಯ್ತ ಪ್ರಕಾರ ಮೊರಣಿ 1 ಗಂಟೆ ಮುಟ್ಟ ಲಾಸ್ಟ್ ಅಂಕಲು ಕ್ಯಾಲ್ಕುಲೇಟ್ ಪುರ ಮಲ್ತಾತಂಡು ಏರ್ನ ಅತಿ ಹೆಚ್ಚು ಲೈಕ್ ಉಂಡು ಅಕಲಿಗೆ ನಮ್ಮ ಫಸ್ಟ್ ಪ್ರೈಸ್ ಕೊರ್ಪ ಅಂತ ಬಂದಿತ್ತ ಫಸ್ಟ್ ಸೆಕೆಂಡ್ ಕೊರ್ಪ ಅಂಚನೆ ಚೀಟಿ ಪಾಡ್ದು ನಂಬರ್ಸ್ ಮತ್ತು 1 to 98 ಮುಟ್ಟ ನಂಬರ್ಸ್ ಪಾಡ್ದು ಇಪ್ಪ ಲಾಸ್ಟ್ ಕಂಟೆಸ್ಟೆಂಟ್ ಏರ್ನುಂಡು ಅಡೆ ಮುಟ್ಟ ಚೀಟಿ ಪಾಡ್ದು ಏರ್ನ ಲಾಸ್ಟ್ ಪೂರ ಒಂಜಿ ಚೀಟಿ ಬರೆದು ಒಂಜಿ ಪೇಜ್ದು ಏರಿಗೆ ಅದೃಷ್ಟಶಾಲಿ ಸಿಕ್ಕೊಂಡು ಆಗ್ಲಿಗೆ ಅದೃಷ್ಟಶಾಲಿ ಬಹುಮಾನ ತಿಕ್ಕೊಂಡು ಬಂದಿತ್ತೆ ಅಂಚಾದ ಇನಿ ರಿಸಲ್ಟ್ ಅನೌನ್ಸ್ ಮಲ್ಪುಗ ಫಸ್ಟ್ ವಿನ್ನರ್ ಬತ್ತದು ಏರ್ ಪಂಡ ರೂಪಾ ರಕ್ಷಿತ್ ಪಂದ್ ಪುದರ್ 1.1K ವ್ಯೂಸ್ ಆತಂಡು ಅಂಚನೆ ಆಗಲ್ಲ 287 ಕಮೆಂಟ್ಸ್ ಬೈದ ನಕ್ಲಿಗೆ 1.1K ವ್ಯೂಸ್ ಹಿಡ್ದು ಜಾಸ್ತಿ ಲೈಕ್ಸ್ ಸಿಕ್ಕದುಂಡಾಗ್ಲಿಗೆ ಅಂಡ ಸರ್ವರ್ ಪ್ರಾಬ್ಲಮ್ ಹಿಡ್ದು ಪೋಸ್ಟ್ ಹಿಡ್ದು ಹೆಚ್ಚು ಲೈಕ್ಸ್ ಆತಿಜಿ ಅಗಲ ಹಿಡ್ದು ಜಾಸ್ತಿ ಲೈಕ್ ಮಲ್ದೇರು ಎಂಕ್ ಪ್ರೂಫ್ ಮತ್ತು ಕಡಬಿಡ್ತೇರು ಅಂಚಾದು ಅಗುಲೆ ವಿನ್ನರ್ ರೂಪಾ ರಕ್ಷಿತಾ ಪಂದ್ ಕಂಟೆಸ್ಟೆಂಟ್ ನಂಬರ್ 8 ಅಗುಲ್ ಫಸ್ಟ್ ವಿನ್ನರ್ ಆತೇರು ಸೊ ಕಂಗ್ರ್ಯಾಚುಲೇಷನ್ಸ್ ಅಂಚನೆ ಸೆಕೆಂಡ್ ವಿನ್ನರ್ ಬರ್ತದೆ ದೀಕ್ಷಿತಾ ಬಂದು ಪುದರಾರ್ನ ನನ್ನ ಹಸ್ಬೆಂಡ್ನ ಪುದರ್ ಹಿಂಗೆ ಗೊತ್ತುಜ್ಜಿ ಆ ಮೊಬೈಲ್ದು ಫುಲ್ ಡೀಟೇಲ್ಸ್ ಪುರ ಇತ್ತಂಡು ಈ ಮೊಬೈಲ್ ದಾಖಲ ನಂಬರ್ ಸಮೇತ ಒರಿಯನಲ ನಡಿಜ್ಜಿ ಅಂಚಾದು ಅರ್ನ ಪುದರ್ ಗೊತ್ತುಂಡು ವೈಫ್ನ ದೀಕ್ಷಿತಾ ಪಂದ್ ಕಂಟೆಸ್ಟೆಂಟ್ ನಂಬರ್ ಬರ್ತದು 69 ಐಡ್ ಬೊಕ್ಕ ಅರ್ನ ಒಂದು ಲೈಕ್ಸ್ ಹೆಚ್ಚು ಲೈಕ್ಸ್ ಏತ್ ಪಂಡಾಗಲ್ಲ 850 ಲೈಕ್ಸ್ ಇತ್ತನ ಮೊರಣಿ ಲಾಸ್ಟ್ ಎಂಡ್ ಅನ್ನಾಗ ಬಟ್ ಇತ್ತ ಬರ್ತದ ಆಗಲ್ಲ ಲೈಕ್ಸ್ ಏತ್ ಪಂಡ ಸಮಥಿಂಗ್ 900 ಚಿಲ್ಲರೆ ಎತ್ತ ಉಂಡು ಸೊ ಮೊರಣಿ ಎಂಡ್ ಮಲ್ತಿನ ಹಿಡ್ದು ಮೊರಣಿ 850 ಚಿಲ್ಲರೆ ಇತ್ತಂಡು ಅಂಚಾದ ಸೆಕೆಂಡ್ ವಿನ್ನರ್ ಬರ್ತದು ದೀಕ್ಷಿತಾ ಪಂದ್ ಕಂಟೆಸ್ಟೆಂಟ್ ನಂಬರ್ 69 ಬೈದಂಡು ಸೊ 2 ಜನಕ್ಲ ಕಂಗ್ರ್ಯಾಚುಲೇಷನ್ಸ್ ನೆಟ್ ಮೋಸ ಮಲ್ಪನ ಪುರ ದಾಲೇಜಿ ದಯಪಂಡ 28ಗೆ 1 ಗಂಟೆ ಮುಟ್ಟ ಲಾಸ್ಟ್ ಲೈಕ್ಸ್ ಮಲ್ಪರೆ ಅನ್ ಕೊರ್ದಿತ್ತೆ ಅಂಚನೆ ಅಂಕುಲ್ ಕ್ಯಾಲ್ಕುಲೇಟ್ ಮಲ್ದ ಸೊ ನೆಟ್ ಮೋಸ ಗೀಸ ಮಲ್ಪರ ದಾಲೇಜಿ ಅಂಚನೆ ನಿಖಿಲ ಪೋಸ್ಟ್ ಪೋದ್ ಚೆಕ್ ಮಲ್ಪೊಲಿ ಏರ್ನ ಅತಿ ಹೆಚ್ಚು ಲೈಕ್ ಉಂಡೊಂದು ಯಾನ್ಲ ಬೋಡಣ್ಣ ನಿಕ್ಲಿಗೆ ಸ್ಕ್ರೀನ್ ಶಾಟ್ ನೆಟ್ ಪಾಡ್ದಿಪ್ಪೆ ಐಡ್ ಬೊಕ್ಕ ಅದೃಷ್ಟಶಾಲಿ ಬಹುಮಾನ ಏರ್ ಸೆಲೆಕ್ಟ್ ಆತೇರಿ ಪಂದ್ಯ ಅನ್ನೊಂಜಿ ವಿಡಿಯೋ ಪಾಡ್ದೆ ನನ್ನ ಹಸ್ಬೆಂಡ್ ಪಂದ್ ಚೀಟಿ ಸೆಲೆಕ್ಟ್ ಮಲ್ಪನ ವಿಡಿಯೋ ಪಾಡ್ದೆ ಅವೇನು ತೂದು ಬಲೆ ಸೊ ಅವೈಡ್ ಬೊಕ್ಕ ನಿಕ್ಲಿಗೆ ಅದೃಷ್ಟಶಾಲಿ ಬಹುಮಾನ ಎರೆಗೆ ಸಿಕ್ಕದಂಡು ತಂದು ಗೊತ್ತಾಪು ನೆಟ್ ನಂಬರ್ಸ್ ಪೂರ ಬರೆತಾ ತೊಜಲೆ ಐಟ್ ಒಂಜಿ ರಡ್ಡು ಪೂರ ಪ್ರತಿಯೊಂಜಿ ನಂಬರ್ಲ ನೆಟ್ಟುಂಡು ನೆಟ್ 26 ಇರ್ದು 49 ಮುಟ್ಟ ಉಂಡು ನೆಟ್ 50 ಇರ್ದು 62 ಮುಟ್ಟ ಬರೇ ಉಂದಿಲ್ಲ ಆಯ್ತಾ ನೆಕ್ಸ್ಟ್ ಬರೇ ಉಂದಿಲ್ಲ ಸೊ ಮೇರಿತ್ತೆ ಕಟ್ ಮಲ್ತದು ಒಂಜೊಂಜೆ ಮರ್ಚದಿ ಒಂದುಲ್ಲೇರು ನೆಟ್ ಪೂರ ನಂಬರ್ಲ ಬರೀತೆ ಸೊ ನನ್ನೆಲ್ಲ ಬರೆಯೋರುಂಡು ಬರೇ ಒಂದಿಲ್ಲ 62 ಅಂಡ್ 63 64 65 66 ಪ್ರತಿ ಒಂಜಿಲ ಪುದರ್ ಬರೀತೆ ಓವೆಲ್ಲ ಮಿಸ್ ಮಲ್ತೇಜಿ ಎರಿಗ್ಲ ಮೋಸಾರ ಬಲ್ಲಿ 71 72 73 74 75 ಮೇರೆ ಒಂಜೊಂಜಿ ಕಟ್ ಮಲ್ತದೆ ಹೆಂಗೆ ಮರ್ಚಿಕೊರು ಲೇರು ಸೊ ಪೂರ ಮರ್ಚಿದ ಇರ್ಬೇಕು ನಿಗಲಿ ತಿಕ್ಕುವ ಯಾನಿತ್ತೆ ಒಂಜೊಂಜೆ ಮರ್ಚಿದಿ ಒಂದುಲ್ಲ ಸೊ ಮೇರು ಕಟ್ ಮಲ್ತ್ಕೊರೋ ಒಂದುಲ್ಲೇರು ಯಾನು ಈತ ಮರ್ಚಿದೀಯೇ ನೆಕ್ಸ್ಟ್ ಇತ್ತ ಮರ್ಚು ಒಂದಿಲ್ಲ ಹೆಂಗೆ ಅಂತೂ ಒಂದಿಲ್ಲ ಇಜ್ಜಿಯರ್ನ ನಂಬರ್ ಅಂಚೆ ಇಂಚ ಅಂದು ಸ್ವಾಮಿ ದೇವ್ರೆ ದೊಂಕಿ ಮಾಡ್ತೀವಿ ಇದು ಮಾಡ್ತೀನಿ ಸಾಕಣ್ಣ ಈ ಜಾನೆ ಮಾಡ್ತೀನಿ ಕರ್ತುಕೊಂಡು ಎಲ್ಲ ಹ್ಯಾಂಡ್ ರೈಟಿಂಗ್ ಉಂಡಾಯ್ತು ಮ್ಯಾನಿಫೆಸ್ಟ್
ಇತ್ತೆ ಅದೃಷ್ಟಶಾಲಿ ಬಹುಮಾನಗ್ ಕೊರೆಗ್ ಚೀಟಿ ಪೊರ ರೆಡಿ ಮಲ್ದ ಅಂಚದ ಮೇರ್ ಗೆತ್ತೊಂದುಲ್ಲೆರ್ ಫುಲ್ ಮಿಕ್ಸ್ ಮಲ್ಪ್ಲೆ ಇಜ್ಜಿ ಕೂಡ ಮಲ್ಪ್ಲೆ ಫುಲ್ ಮಿಕ್ಸ್ ಮಲ್ಪ್ಲೆ ಆವುದೆತ್ತೆ ಉಂದೆತ್ತೆ ನಮ್ಮ ಮೋಸ ಅಂತ ಪ್ರಾರವಲ್ಲಿ ಫುಲ್ಲು ಕಟ್ಟ ಫುಲ್ ಮಿತ್ತಿರ್ತು ಬಾಡ್ಲೆ ಒಂದು 4 ಸರಿ ಏನು ದರ್ಪರ ಹಂಗ ಮೂಲೆ ಬಾಡ್ಲೆ ಮಿತ್ತಿರ್ತದೆ ದಕ್ಕಿಲೆ ತಿರ್ತು ಬಾಡ್ಲೆ ಇಟ್ಟು ಒಂದು ಪೇಜಿ ಯಾವ ಕಣ್ಣು ಮುಚ್ಚಿದ ಒಂದು ತೆಪ್ಪಿಲ್ಲ ಅದೃಷ್ಟಶಾಲಿ ಪಾಪ ಮಾರಿ ಬತ್ತಿತ್ನಗಲ್ಲ ಪೋಂಡು ಓಣುಂದೆ ಪುಲೆ ಮಾರಿ ಪಟ್ಟ ನೋಡ್ಚಿ ಕಲ್ ವೈಸ್ತೀಸ್ ಏರಾದಿಪ್ಪು ಇಂಕ್ ಏನ್ ತೂತು ಜೊತೆ ಇಂಕ್ ಮಲ್ಲ ಏತೈದುಲೈ 50 39 35 ಸಮಥಿಂಗ್ ಇಜ್ಜ 40 20 15 ಒಂದೆರಡು ಮುಜೇಟ ಬರ್ಸಿ ಕಾಪನ್ ಜಸ್ಟ್ ಫೈನಲಿ 29 is 29ಗೆ ಕ್ಲಾರಿಟಿ ಇಜ್ಜಿ ಮೊಬೈಲ್ದು 29ಗೆ ಸಿಕ್ಕದಲ್ಲಿ ಪತ್ತೊಂದು ಸಮ ಈತು ದೂರ ಪತ್ತೊಂದು ಕ್ಲಾರಿಟಿ 29 ನಂಬರಿಗೆ ಅದೃಷ್ಟಶಾಲಿ ಬಹುಮಾನ ಸಿಕ್ಕದನು ಸೊ ಕಂಗ್ರ್ಯಾಚುಲೇಷನ್ಸ್ ಕಂಗ್ರ್ಯಾಚುಲೇಷನ್ಸ್ 29ಗೆ ಅದೃಷ್ಟಶಾಲಿ ಬಹುಮಾನ ಸಿಕ್ಕದನು ಅದೇ ಇರ್ಬಂದೆ ಕಂಗ್ರ್ಯಾಚುಲೇಷನ್ ಅಂಚನೆ ವಿನ್ನರ್ ಆತ್ನಾಗ್ಲಿಲ್ಲ ಕಂಗ್ರ್ಯಾಚುಲೇಷನ್ ಏನಕ್ಕೆ ಲೇಟ್ ಆತನ ಪಲ್ಲೆ ಬಾರಿಗೆ ಏನೊಂದಿತ್ತು ಮಸ್ತ್ ಮಿಸ್ ಆತಂದೆ ಜೋರ್ ಬಾತೇರ್ ಅಲ್ಲ ಮೊಬೈಲ್ ಮಿಸ್ ಆತಂದೆ ಚೂರ್ ಲೇಟ್ ಆಂಡೆ ಸಾರಿ ಅತ್ತ ಕೆಲ ಜನ ನಾಟಕ ಮೋಸ ಸುಳ್ಳು ಪುರ ಬಂತೇರು ಐಕಿನ ಆನ್ಸರ್ ಕಾಲೇಜ್ ಮೋಸ ಪುರ ಅಲ್ಲ ಬಂಗಾಳಿಗೆ ಗೊತ್ತು ಅಂಚ ಸರಿ ಓಕೆ ಶಾಲಿ ಬಹುಮಾನ ಏರಿಗೆ ಸಿಕ್ಕದಂಡ ಅಂತ ಗೊತ್ತಾಂಡತ 29 ನಂಬರ್ ಕಂಟೆಸ್ಟೆಂಟ್ ನಂಬರ್ 29ಗೆ ಸಿಕ್ಕದಂಡ ಸೊ ಪುದರ್ ಮಾತ ಅಡ್ರೆಸ್ ಇಂಕಿ ಈನೆಲ್ಲ ಗೊತ್ತಿಜ್ಜಾಕಲ್ನ ಸೊ ಅದೃಷ್ಟಶಾಲಿ ಬಹುಮಾನ 29ಗೆ ಅಂಚನೆ ಸೆಕೆಂಡ್ ಪ್ರೈಸ್ ಬರ್ತದೆ 69ಗೆ ಫಸ್ಟ್ ಪ್ರೈಸ್ ಬರ್ತದೆ 8 ಕಂಟೆಸ್ಟೆಂಟ್ ನಂಬರ್ಗೆ ಸಿಕ್ಕದಂಡು ಸೊ ನಿಗಲ್ ಪೂರ ಎಂಕ್ ವಾಟ್ಸಪ್ DM ಮಲ್ಪುಲೆ ನಿಗಲ ನಂಬರ್ ಅಡ್ರೆಸ್ ಏನಾರ ಪೂರ ದಾಲ ಇಜ್ಜಿ ನಿಗಲ್ನ ಅಡ್ರೆಸ್ಗೆ ನಮ್ಮ ಗಿಫ್ಟ್ ಸೆಂಡ್ ಮಲ್ಪುವ ವಿದಿನ್ 10 ಡೇಸ್ ಅಥವಾ 15 ಡೇಸ್ ದುಲೈ ನಿಗಲೆಗೆ ಆ ಗಿಫ್ಟ್ ಬರ್ತದೆ ನಿಗಲ್ನ ಅಡ್ರೆಸ್ಗೆ ಸಿಕ್ಕೊಂಡು ಸೊ ನಾನು ಅರ್ಜೆಂಟ್ ಮಲ್ಪರ ಪೋಡ್ಚಿ ನಮ್ಮನೇ ನಮಗೆ ಟೆನ್ಷನ್ ಮಸ್ತ್ ಉಂಡು ಅಂಚಾದ ಸೊ ವಿನ್ನರ್ ಅನೌನ್ಸ್ ಮಲ್ಪುಲೆ ಬಂತು ಎಂಕ್ ಮಂಡೆ ಹಾಳಾಗ್ತಂಡು ಅಂಚಾದಿ ಅನಿತೆ ಇನಿವಾರ ವಿನ್ನರ್ ಅನೌನ್ಸ್ ಮಲ್ಪೋಡೆ ಪಂದ್ಯ ನೀನು ಬೈದೀನಿ ಸೊ ಎಂಕ್ ದಾಲ ಪ್ರೂಫ್ ಇಜ್ಜಿಂಡ ಯಾನ್ ಎಂಚ ವಿನ್ನರ್ ಅನೌನ್ಸ್ ಮಾಡ್ತಾನು ಐಕ್ಲ ಪನ್ಪೇರ್ಬೋಕ ಇರ್ ಮೋಸ ಮಲ್ತಾರು ಇರಡ ಪ್ರೂಫ್ ದಾಲ ಇಜ್ಜಿ ಅಕಲಿಗೆ ಇರ್ ಎಂಚ ಫಸ್ಟ್ ಪ್ರೈಸ್ ಕೊರಿಯಾರು ಸೆಕೆಂಡ್ ಪ್ರೈಸ್ ಕೊರಿಯಾರು ಪಂದ್ ಎಂಕ್ಲಿಗೆ ಜನಕ್ಕೂ ಪ್ರಶ್ನೆ ಮಲ್ಪೇರು ಐಕೋಸ್ಕರ ಯಾನ್ ಪ್ರೂಫ್ಗೋಸ್ಕರ ಇತ್ತು ದಿನ ವಿಡಿಯೋ ಮಲ್ತೊಂದು ಇತ್ತೀಚ್ ಅವಳ ಮೊಬೈಲ್ ದಕ್ಕಡ್ಕೊಂಡು ಐಟ್ ಪೂರ ಡಾಕ್ಯುಮೆಂಟ್ಸ್ ಫೋಟೋ ಪೂರ ಐಟ್ ಇಪ್ಪುನಾಗ ನಿಗಲಿ ಯಾನ್ ಪ್ರೂಫ್ ಎಂಚ ತೋಚ್ಪವನು ಐಕೋಸ್ಕರ ಯಾನ್ ವೆಯ್ಟ್ ಮಲ್ಪಲೆ ಪಂಡ ಆಂಡಲ ಕಮೆಂಟ್ ಇಡು ಬೊಚ್ಚಾನ ಕಮೆಂಟ್ ಬೇಜಾರಾಪಿನ ಕಮೆಂಟ್ ಪೂರ ಮಾಡ್ದಾರು ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ದಿನ ಮಸ್ತ್ ಕಮೆಂಟ್ ಉಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಗಲಿಗೆ ಎಂಕಲ್ನ ಪರಿಸ್ಥಿತಿ ಅರ್ಥ ಆಪುಂಡು ಅರ್ಥ ಅವನ್ನಕ್ಲಿಗೆ ಮನುಷ್ಯತ್ವ ಇದ್ದು ಅನ್ನಕ್ಲಿಗೆ ದಾಲ ಮನ್ಪರ ಆಪುಜಿ ಅಂಚಾದು ಸೊ ವಿನ್ನರ್ ಅನೌನ್ಸ್ಮೆಂಟ್ ಮಲ್ದೆ
ಸೊ ಇಂಚೆ ಇತ್ತೇನೆ ಇನ್ನಿತ್ತ ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿದಿನ್ 10-15 ಡೇಸ್ದಲ್ಲೇ ಗಿಫ್ಟ್ ನಿಗಲ್ನ ಇಲ್ಲಾಗ ಬರ್ತದೆ ತಲುಪುಂಡು ಸೊ ದಾಯಕ್ ಪಂಡ ಅವಲನಲ್ಲ 15 ಡೇಸ್ ದಾಯ ಆಪುಂಡು 10 ಡೇಸ್ ಆಪುಂಡಾಯಗು ಈತ ಅನೌನ್ಸ್ಮೆಂಟ್ ಮಲ್ಪುನನೇ ಲೇಟ್ ಅಂಡು ನನ್ನ ಗಿಫ್ಟ್ಲ ಲೇಟ್ ಬರ್ಪುಂಡ ಪಂದ ನಿಗಲು ಕೂಡ ಐಕ್ಲ ಪನ್ಪುನಗಲು ಲೇರು ದಾಯಕ್ ಪಂಡ ಒಂದು ವಿನ್ನರ್ ಅನೌನ್ಸ್ಮೆಂಟ್ ಆಯ್ ಬೊಕ್ಕನೆ ಆ ಗಿಫ್ಟ್ ಕೊರ್ರ ಸಾಧ್ಯ ದಯಪಂಡ ಏರು ಪಂದು ಸೆಲೆಕ್ಟ್ ಆವೋಡು ನಮಕ್ ಐದು ಬೊಕ್ಕನೆ ಆ ಗಿಫ್ಟ್ ನಮ್ಮ ಕೊರ್ರ ಸಾಧ್ಯ ದಯಪಂಡ ಆ ಗಿಫ್ಟ್ ನಮ್ಮ ಅಂಚೆ ಸೆಲೆಕ್ಟ್ ಮಾಡ್ದ ಐಕೋಸ್ಕರ ಸೊ ಇತ್ತೆ ಅನೌನ್ಸ್ ಆತನತ ನನ್ನ ಪೋದು ಗಿಫ್ಟ್ ರೆಡಿ ಆವೋಡು ಐಕೋಸ್ಕರ ಟೈಮ್ ಕೊರ್ಲೆ ಟೈಮ್ ನಿಗ್ಲೆ ಕಾಪಾರಾಯ್ಜಿನಿ ಅಂತ ಅದಲ್ಲ ಮಲ್ಪರೆ ಆಪುಜಿ ಸೊ ವಿನ್ನರ್ ಅನೌನ್ಸ್ಮೆಂಟ್ ಮಲ್ದೆ ಸೊ ಅಂಚಾದು ಸೊ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಲ್ಪುವೆ ಥ್ಯಾಂಕ್ ಯು.